ತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಪಪಾ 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 ತುಳುಕೂಟ ಪೂನೆದ ಹಿತೇಶ್ ಶೆಟ್ಟಿ ಒಂಜಿ ಬೊಕ್ಕೆ ಕೊರದಾರೆ ನಮ್ಮ ಟಿವಿದ ಮಾರುಕಟ್ಟೆ ವಿಭಾಗದ ಗುರುಕಾರ್ಲ ಚಿತ್ತನ ರಿಯಾಸತ್ ಬೊಕ್ಕೆ ಕೊರಡು ಬಂದಿಕೆ ಮೊದಲೇ ರೋಹನ್ ಕಾರ್ಪೊರೇಷನ್ ನಮ್ಮ ಈ ಒಂದು ಬಲೆ ತೇಲಿಪಾಲೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ಅಂಚನೆ ಪೂನದ ಈ ಬಂಟರ ಭವನ ನಡತೊಂದು ಪುನಃ ಚಿತ್ತಿನ ಈ ಒಂಜಿ ಪಂತೋಗು ಬೈದಿನ ಕಲೆಗ್ಲ ಒಂಜಾತು ಖುಷಿಯೋಡ ದಿಟ್ಟಿಡ್ ರಡ್ಡು ಜನಕ್ಕೆ ಒಂಜಿ ಮೊಬೈಲ್ ಇನಾಮನ್ ಕೊರೊಂದಲ್ಲೇರು ಆ ಇನಾಮಿ ಎರೆಗೆ ಪಂದು ತೂಪಿನ ಚಿತ್ತಿನ ಹೊರ್ತು ರಡ್ಡು ಎಲ್ಲೇ ಜೋಕುಲೇರು ಬಂಗಾರು ಮನಸ್ಸುದರ ಜೋಕುಲೆ ನಮ್ಮ ದೇವೇರಂದು ಎನ್ನು ನಕಲು ಓವೇ ಕಲಂತ್ಕದ ಅಂತಿನ ಕಲ್ಮಸದ ಅಂತಿನ ಚಿತ್ತಿನ ಬಂಗಾರದ ಓಡಲ್ದ ರಡ್ಡಿ ಜೋಕುಲು ರಡ್ಡಿ ಚೀಟನ್ ತೆತ್ತದು ಇನಾಮಿಯರಿಗೆ ಬಂದು ತೀರ್ಮಾನ ಅಲ್ಪೇರು ರೋಹನ್ ಕಾರ್ಪೊರೇಷನ್ ಪರವಾದ ಮ್ಯಾಕ್ಸಿಮ್ ಬೇರೆ ಮುತಾಲಿಕೆಡು ರಡ್ಡಿ ಜೋಕುಲು ಒಂಜೊಂಜಿ ಚೀಟನ್ ತೆತ್ತೇರು ಸುರುಟು ಬೈದಿನ ಪುದಾರ್ ಸಂತೋಷ್ ಶೆಟ್ಟಿ ಇನ್ನ ಕುರ್ಕಿಲ್ಬೆಟ್ಟು ನಮ್ಮ ಬಂಟರ ಸಂಘದ ಗುರ್ಕಾರ್ಲು ಅರೆಗೆ ನಂಬೋತುಂಡು ಕುಡಂಜಿ ನಮ್ಮ ಎರೆಗಿಂದ ಬಹುಶಃ ಕುಡಂಜಿ ಶಿವಣ್ಣಗೆ ಹೋಯ್ತು ನಾನು ಒಂದು ಮೊಬೈಲ್ ಹೆಂಗಲ್ಲ ಬಣ್ಸಂಗೋಗು ಕುಡಂಚೀಟ್ ಪ್ರತ್ಯೂಷ್ ಜೆ ಶೆಟ್ಟಿ ಮೊಬೈಲ್ ನಂಬರ್ 8237131839 ವಾಹ್ ಹೋಲ ಎಲ್ಲಿಯ ಬಾಲೆ ರಡ್ಡು ಬಾಲೆದ ಒಟ್ಟು ಕುಡಂಜಿ ಬಾಲೆ ಬತ್ತಲೆ ಕಾಡ್ ಬಾಲೆ ಹಂಚಿತುಲೆ ಬಾಲೆ ಉಲ್ಟ ಜೋಕ್ಲೆ ಬಾಲೆ ಹಂಚಿತುಲೆ ಅಭಿನಂದನೆಗಳು ಆ ಬಾಲ್ಯದ ಅಪ್ಪೆ ಮೆಜ್ಜರ ಇರಲ್ಲ ಬಲೆ ಅವರ ಬಲೆ ಯಕ್ಷಗಾನದ ಕಲಾವಿದರು ಹಾಂ ಎಡ್ಡೆ ರಂಗಭೂಮಿದ ಕಲಾವಿದರು ಖಂಡಿತವಾಜ ಮಲ್ಲ ತಾಟಿ ಅರೆಗ್ಲ ಒಪ್ಪಾಡು ಜಗದೀಪ್ ಮೇರ ಮಗಕ್ಕೆ ಅವನ್ ಜನ ಬೈದಾನೆ ಬಾಲ್ಯದ ಪರವದು ಒಂಜಿ ರಡ್ಡು ಬತೆರಿ ಇರ್ಬಾರ್ದು ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡುದು ಬತ್ತಂಡು ಎಂಗ್ಲೆ ಮಸ್ತ್ ಖುಷಿಯಾನಿಡೆ ಬತ್ತಿನಕ್ಕೆ ಆಗ್ಲ ನಾಟಕ ಬಂಡ ಭಾರಿ ಇಷ್ಟ ಥ್ಯಾಂಕ್ಸ್ ಸೋಲ್ಮೇಲು ಮೊದಲೇ ಪುಣೆ ಬಂಟರ ಸಂಘದ ಮುತಾಲಿಕೆಡು ಪೂನದ ಬೆತೆ ಸಂಘ ಸಂಸ್ಥೆಗಳನ್ನ ಸೇರಿಗೆಡು ಕಲಾ ಪೋಷಕರನ್ನ ಕಲಾ ಆರಾಧಕರನ್ನ ಬಿರಿತಾಂಗಡಿ ನಡ್ತೊಂದು ಪುನಂಚಿತಿನ ನಮ್ಮ ಟಿವಿ ಅರ್ಪಣೆ ಮಲ್ಪಂಚಿತಿನ ರೋಹನ್ ಕಾರ್ಪೊರೇಷನ್ ಬಲಿ ತೇಲಿಪಲ್ಲಿ ಕುಸಲ್ದ ಬಂತದ ಎಸಲ್ ಪತ್ತದ ಮೂಜಿನ ಸುತ್ತು ಮುಗಿತಲ ಒಂದರು ಈ ಸುತ್ತುಡು ಇನಾಮಿಯರಿಗೆ ಬಂದು ತೀರ್ಮಾನ ಮಲ್ಪಂಚಿತಿನ ಪೊರ್ತು ಐಕತ್ರ ವೇದಿಕೆಡುಲ್ಲೇರು ಪೂನೆ ಬಂಟರ ಸಂಘದ ಗುರುಕಾರ್ಲ ಚಿತ್ತಿನ ಇನ್ನ ಕುರ್ಕಿಲ್ ಬೆಟ್ಟದ ಸಂತೋಷ್ ಅಣ್ಣೆ ಅಂಚನೆ ನಮ್ಮ ಟಿವಿದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಮೊದಲೇ ಪೂಣೆದ ಊರುಡು ನಮ್ಮ ಟಿವಿದ ಬಲಿ ತೇಲಿಪಾಲೆ ಮಲ್ತ ಪ್ರಯತ್ನ ಎಂಕುಲು ಮಲ್ದ ಎಂಚಾಣ್ ಬಂದು ನಿಕುಲು ಪನೋಡು ನಿಕಲ ಪರವಾದ ವೇದಿಕೆ ಚಿತ್ತಿನ ಪೂಣೆದ ಸಂಘ ಸಂಸ್ಥದ ಪದಾಧಿಕಾರಿಗಳೆಲ್ಲ ರಟಾಟ ಪಾತ್ರ ಬಂದಕ್ಕೆ ರಡ್ ಜನ ಮೀನ್ ಜನಕುಲು ರಡ್ ಜನ ಮಹಿಳಾ ವಿಭಾಗಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಸತ್ಯಪಂಡ ಇನಿ ಇಲ್ಲಡಿತ್ತಿನ ಮಸ್ತ್ ಕೆಲಸ ಇತ್ತದು ಅವೇನು ಪೂರ ಮರತದ ಇನಿ ಕಾಂಡನೆ ಇಡೇಗ ಹಾಲ್ಗೆ ಬತ್ತದ ಈ ತೊಂಜಿ ತೆಲ್ಪಾರು ಆರೋಗ್ಯಗ್ಲ ಬಾರಿ ಎಡ್ಡೆ ಅಂಚದು ಪುನಗ ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಪುನಃ ಬಣ್ಣ ಸಂಘದ ಪರವಾದ ಬೊಕ್ಕ ಎಂಕ್ಲೆನ ಲೇಡೀಸ್ ವಿಂಗ್ದ ಪರವಾದ ಕ್ಲೇ ಮಾತೆರೆಗ್ಲ ಪೂರ ಪಾರ್ಟಿಸಿಪೆಂಟ್ಸ್ನ ಕ್ಲೇ ಮಾತೆರೆಗ್ಲ ಆರ್ಗನೈಸರ್ ಪೂರೆರ್ಗ್ಲ ನವೀನಣ್ಣ ಪೂರೆರ್ಗ್ಲ ಬಾರಿ ನಮ್ಮನ ಸಂಘದ ಪರವಾದ ಶುಭ ಹಾರೈಕೆ ನಮ್ಮ ಟಿವಿ ಬಲೆ ತೆಲುಪಲೆ ಕಾರ್ಯಕ್ರಮ ಭಾರಿ ಪೊರ್ಲಾದ ಮೂಡು ಬೈದೆಂಡು ಇದಕ್ಕೆ ಎಂಕ್ಲ ದಕ್ಷಿಣ ಪ್ರಾದೇಶಿಕ ಸಮಿತಿದ ಕಡೆಯರ್ದು ಶುಭ ಕೋರೊಂದಿಲ್ಲ ಅಂಚನೆ ನಮ್ಮ ಟಿವಿದ ರಿಯಾಸತ್ತಾರೊಲ್ಲೆರು ಪ್ರಶಾಂತ್ ಬಲೆ ಅಂಜನೆ ಪ್ರವೀಣ್ ಬಲೆ ವೇದಿಕೆ ಬಲೆ ನಮ್ಮ ಟಿವಿ ತ ಕಾರ್ಯಕ್ರಮ ಇನಿ ಯಾನ ಕೆಲವು ಪ್ರೋಗ್ರಾಮ್ ತುಯ್ಯ
ಅವೆಡ್ದು ಭಾರಿ ಪೊರ್ಲದ ಪ್ರೋಗ್ರಾಮ್ ಇನ್ನಿಂದೆ ಪಣೋಲ್ ನಂಗೆ ದೇವನ್ನಾಗ ಈತ ಪೊರ್ಲದ ಹಾಲ್ಡ್ ಈತು ಶೋಕ್ ಅದವಲ್ಲ ಇನ್ನು 10 ಪ್ರೋಗ್ರಾಮ್ ಲೈಟ್ ಎರೆಗೆ ಫಸ್ಟ್ ಸೆಕೆಂಡ್ ಪ್ರೈಸ್ ಕೊರ್ಪಿನ ಅಡೆಮುಟ ಪಸಂಗ ಬೈದಂಡು ಅಂಡಲ ಮಾತ ಪ್ರೋಗ್ರಾಮ್ಲ ಎಕ್ಸಲೆಂಟ್ ಅಂತ ಪಣಂದು ಅಂಚನೆ ಎಂಕಲಿಗೆ ಒಂದೊಂದು ತೂಪುನ ಯೋಗ್ಯ ಬಗ್ಗೆ ಪಣೋಲಿ ಅಂಚನೆ ನನಾತ್ ಮೊಗಲ ಪ್ರೋಗ್ರಾಮು ಸಕ್ಸಸ್ ಒಂದು ಪಣಂದು ಎನ್ನ ರೆಡ್ಡು ಬಾತಾರ ಮುಗಿಪಾಯ. ಫಸ್ಟ್ ಆಫ್ ಆಲ್ ಯಾನ್ ಡಾಕ್ಟರ್ ಶಿವಶರಣ್ ಶೆಟ್ರಿಗೆ ಬಕ್ಕ ನವೀನ್ ಶೆಟ್ರಿಗೆ ನಿಗಲೆ ಪರ್ಸ್ನಲಿ ಎಂಕುಲು ಭಾರಿ ಥ್ಯಾಂಕ್ಸ್ ಪನ್ಪ ನಿಕುಲು ಒಂಜಿ ಎಂಗಲೆ ಬಂಟರ ಸಂಘಗೂ ಎಂಗಲೆ ಮಾತ ಮೆಂಬರ್ನಗಲೆ ಒಂಜಿ ತೆಲ್ಪುನ ಒಂಜಿ ಅಮೂಲ್ಯ ಒಂಜಿ ಟೈಮನ್ನು ನಿಕುಲು ಕೊರಿಯರು ನಿಗಲೆ ಥ್ಯಾಂಕ್ಸ್. ಎಂಕಲ್ಲ ಅಧ್ಯಕ್ಷರು ಇನ್ನ ಕುರ್ಕಿಲ್ದೊಟ್ಟು ಬರ್ಕೆ ಸಂತೋಷ್ ಶೆಟ್ರು ಆರು ಒಂಜಿ ಎಂಕಲ ಅಧ್ಯಕ್ಷರತ್ತು ಎಂಗಲ ಒಂಜಿ ಇನ್ಸ್ಪಿರೇಷನ್ ಆರ್ನ ಏಪಲ ಸಪೋರ್ಟು ನಮ್ಮ ತುಳು ಭಾಷೆಗೆ ನಮ್ಮ ತುಳುನಾಡ ಜನಕಲ್ನ ಮಿತ್ತು ಉಂಡು ಏಪಲ ಉಪ್ಪುಂಡು ಅರೆಗೆ ಈ ಒಂಜಿ ಸ್ಟೇಜ್ದ ಮಿತ್ತು ನಿಕುಲು ಕೊರಿನ ಮರ್ಯಾದೆ ಅವು ಎಂಗಲೇ ಸಂದಿನಲ್ಕ ಅಂಚಾದ ನಿಕಲಿಗೆ ಮಾತೆರೆಗಲ ಪುಣೆ ಬಂಟರ ಸಂಘದ ಪರವಾದ ಯಾನ ಧನ್ಯವಾದ ಪದೊಂದಿಲ್ಲ. ಥ್ಯಾಂಕ್ಸ್ ಕಿಶೋರಣ್ಣ. ಸುಧೀರನ್ನೇ ಎಂಗಲ್ನ ಕಿಶೋರನ್ನೇ ಓಲು ಪಾತ್ರನಲ್ಲ ಎಂಗಲ್ನ ಅಧ್ಯಕ್ಷರನ್ನು ಒಂಜಿ ತುಂಬುದಿಪ್ಪೇರು ಅರಡ ಮಸ್ತ್ ಕಲ್ಪಲೆಕ್ಕ ವಿಷಯ ಉಂಡು ಎಂಗಲ್ನ ಪೂರ ಬಾರಿ ಎಕ್ಸಲೆಂಟ್ ರೈಟಿಂಗ್ ಒಂದು ಅಬ್ಸರ್ವರ್ ಬೆಸ್ಟ್ ಅಬ್ಸರ್ವರ್ ಆರು ಎಂಗಲ್ನ ಬೊಕ್ಕ ಬಾರಿ ಸೈಲೆನ್ಸ್ ಅದು ಮಾತು ತೊಂದು ಉಪ್ಪೇರು ವೇದಿಕೆ ಅವು ಒಂದರಗದಲ್ಲಿ ಇಂಟ್ರೆಸ್ಟ್ ಇಜ್ಜಿ ಯಾವಡ ನಮ್ಮ ಟಿವಿದ ಒಂಜಿ ಲೇಸು ಬಲಿ ತೆಲಿಪಾಲೆ 10 ಕಾಲೋಡು ತುಂಬು ಶಾಸ್ತ್ರವ ಶ್ರೀ ಭೂತಾನಾಥೇಶ್ವರ ದೇವರನ್ನ ಸಾಲು ಮುಗೊಂಡು ಆರ್ನ ಸನ್ನಿಧಾನ ಉಂಡಾಯಿನ ಚಿತ್ರನ ಲೇಸು ಈ ಲೇಸನ್ನು ಲೋಕಗೆತ್ತವನ ಚಿತ್ರನ ಕೆಲಸ ಮಲ್ದಿನಿ ನಮ್ಮ ಟಿವಿದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ನಮ್ಮ ಒಟ್ಟುಗಲೇರು ರಡ್ಡು ಪಾತೆರದ ಒಟ್ಟುಗು ಇನಾಮೇರೆಗೆ ಬಂದ ಚಿತ್ರನ ತೀರ್ಮಾನ ಲಾರು ಕೊರ್ಪೇರು. ಎಂಕ್ ರಿಸಲ್ಟ್ ಪನ್ನೆರಪ್ಪುನು ಇತ್ತದ ಒಂಜಿ ಪ್ರತಿ ರೌಂಡ್ ಎಂಕುಲು ಒರಿಯಾಗಿ ಪ್ರೈಸ್ ಕೊರ್ಪ ಒಂಜಿ ಟೀಮಿಗೆ ಪ್ರೈಸ್ ಕೊರ್ಪ ಎಂಕುಲು ಈತ್ನೆಟ್ಟ ಬಲೆ ತೆಲಿಪಾಲೆ ಕುಡ್ಲಡೆ ಶೂಟ್ ಮಂತಂದಿತ್ತ ಈಗ ಈ ಸರ್ತಿ ಫಸ್ಟ್ ಟೈಮ್ ಎಂಕುಲು ಪಿದೆ ಬತ್ತು ಮಂತೊಂದಿಲ್ಲ ಎಂಕ್ಲಿಗೆ ಇನ್ನಿತ ರೆಸ್ಪಾನ್ಸ್ ಅದು ಭಾರಿ ಶೋಕಂಡು ಎಂಕ್ಲ ಆಡಿಯನ್ಸ್ ಇತ್ತಿನಕ್ಲಿಗೆ ಪೂರ ಖುಷಿ ಆಡಂದು ಯಾನ್ ಏನೊನ್ವೆ ನಮ್ಮ ಟೀಮ್ ದಕ್ಲೆಗಿಲ್ಲ ಒಂಜಿ ಪಿದೆ ಬತ್ತದ ಒಂಜಿ ಮನ್ಪುನ ಒಂಜಿ ಜೋಶ್ ಇತ್ತು 10 ಟೀಮ್ ದಕ್ಕುಲ್ಲ ಭಾರಿ ಎಡ್ಡೆ ಮಂದಿರು ಎಂಕ್ಲಿಗೆ ಸುರುಕ್ಯಾನ್ ಥ್ಯಾಂಕ್ಸ್ ಪನ್ನೋಡು ಮುಲ್ತ ಆರ್ಗನೈಸರ್ ನಕ್ಲಿಗೆ ಸಂತೋಷ್ ಅಣ್ಣಗೆ ನಮ್ಮ ಜವನರ್ ಬತ್ತಿನಕ್ಲಿಗೆ ಪೂರ ಅಕಾಮಡೇಷನ್ಲ ಒನಸ್ತ ಅರೇಂಜ್ಮೆಂಟ್ ಪೂರ ಶೋಕ ಆತಂದು ಇಂಚಿನ ಸ್ಟೇಜ್ ತಿಕ್ಕಿದಿನೆಲ್ಲ ಎಡ್ಡೆ ಆತಂದು ಇಡೀ ಪೂನದ ಮೂಲ ಬತ್ತಿನಕ್ಲಿಗೆ ಮಾತ ಕಲಾಭಿಮಾನಿಗೆ ನಮ್ಮೆಲ್ಲ ಸುಲ್ಮೇಲ ಬತ್ತಿನ 10 ಟೀಮ್ಲ ಮಾತ 10 ಟೀಮ್ ಐಟ್ ಕೆಲಕುಲು ಒಂಜಿ ಮಲ್ಲ ಗ್ಯಾಪ್ಡ್ ಬತ್ತೀರಿ ಕೆಲಕುಲು ಪೊಸ ಬೇರೆ ಬತ್ತೀರಿ ಬೊಕ್ಕ ಎಂಕುಲ ಇತ್ತಿನ ಟೀಮ್ಸೇ ಇತ್ತಂಡೆ 10 ಟೀಮ್ ದಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಇಡೇ ಮುಟ್ಟ ಬತ್ತದ ಅವಲ ಕೆಲಕುಲು ಬತ್ತದ ಹಾಕ್ಲಿ 5 ನಿಮಿಷಲ ಸಂದೀಪ್ ನಕ್ಲಿಗೆ 5 ನಿಮಿಷಲ ತಿಕ್ಕಿದಚ್ಚಿ 5 ನಿಮಿಷ ರೆಡಿ ಆದ ಸೀದಾ ಸ್ಟೇಜಿಗೆ ಬತ್ತದ ಪರ್ಫಾರ್ಮ್ ಅಂತದ್ದೀರಿ ಗ್ಯಾಪ್ ಕೊರ್ಪಿನ ಬುರ್ಚಿಂದ ಹಾಕ್ಲಿಗ್ಲ ಪ್ರತಿಯೊರಿಯ ಆತಾತ ತೊಂದರೆ ದೆತೊಂದೇ ಬೈದಿನ ಹಾಕಲು ಹಾಕ್ಲಿ ಪೂರ ಮಸ್ತ್ ಮಲ್ಲ ಥ್ಯಾಂಕ್ಸ್. ಇನ್ನಿತ ಪ್ರೋಗ್ರಾಮ್ಡ ನಿಕುಲ್ಲ ತುಯ್ಯಾರು ಮಾತೇರ್ನೆಲ್ಲ ಎಡ್ಡೆ ಆತಂಡು ಆ್ಯಂಡ್ ಒಂಜಿ 4 ಟೀಮ್ ದಕುಲ್ನ ಭಾರಿ ಶೋಕ ಆತನು ಸ್ಪೆಷಲಿ ಸುರುತ ವೈಷ್ಣವಿ ಕಲಾವಿದರು ಬೊಕ ಕಡೇತ ಇತ್ತೆ ಮಂತಿನ ಕುಡ್ಲ ಕುಸ್ಸಾಲ್ ದಕುಲ್ನಲ್ಲ ಅವು ಅತ್ತಂದೆ ಬೇತೆ ಸಂದೀಪ್ ನಕುಲ್ನ ಎಡ್ಡೆ ಅಂಡು ಮಾ ಬೆಟ್ಟು ಕಲಾಶ್ರೀ ಕುಡ್ಲ ಮಾತ್ರ ಪ್ರೈಸ್ ಪೋಪಿನ್ ಎಂಕುಲು ದಾದ ಡಿಸೈಡ್ ಮಂತ ಅನ್ಬಂಡ ಒಂಜಿ ಟೀಮ್ ಎಡ್ಡೆಲ ಮಂದಿರು ಪ್ಲಸ್ ಅಕ್ಲೆಗ್ ಒಂಜಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಇತ್ತದು 4 ಸರಿ ಉಂತಾನಾಗಲ್ಲ ಬೊಕ್ಕಲ ಎಡ್ಡೆ ಮಂತಿನ ಜೈ ಮಾತಾ ತೆಲಿಕೆದ ಕಲಾವಿದರು ಅರುಣ್ ಸುಕೇಶ್ ಮೊಕ್ಲೆಗೆ ಇನ್ನಿತ ಪ್ರೈಸ್ ಕೊರ್ಕ ಅಕುಲು ಬಹುಶಃ ಬೇತೆ ಒಂಜಿ ಕಾರ್ಯಕ್ರಮ ಬೊಂಬೈ ಪೋದಾತಂಡೆ ಅಕಲ ಪರವದ ಎರಡಲ್ಲ ಈ ಒಂಜಿ ಇನಾಮುನ್ ದೆತ್ತೊನಲ್ಲಿ ಮೊಕಲೆಗ್ ರೋಹನ್ ಕಾರ್ಪೊರೇಷನ್ ಮೊಕ್ಲು ಕೊರ್ಪಿನ ಚಿತ್ತಿನ 25,000 ರೂಪಾಯಿ ತಿಕ್ಕೊಂದುಂಡು. ತಲಿಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ಬೋರಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಪಾ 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 ಬಲೆ ತಲಿಪಾಲೆ ಪಪಾ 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 ಕಡೆಕ ಪನ್ನರ ಪುನಾತೆ ಬಾರಿ ಪೊರ್ಲುದ ವ್ಯವಸ್ಥೆ ಮಲ್ತು ಕೊಡ್ತಿನ ಅತ್ತಂದ ಈ ಒಂಜಿ ಗೆಲ್ಮನದ ಬಿರೋಡು ಬೆಂತಿನ ಚಿತ್ರ ಮಾತ ಶಕ್ತಿ ಲೆಗ್ಲ
ರಾಸಿಗೆ ಬಲಿ ಪಾಡ್ಲಿಕ್ಕೆ ಒಂಜೇ ಪಾತ್ರೆ ಉಡಲ ಗಂತದ ಸೊಲ್ಮೆನು ಸಂದ ಒಂದಲ್ಲ ಸೊಲ್ಮೆನು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಪೂರುಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಪಾ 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 ಪಾ ಬಲತಲಿ ಪಾಲೆ ಪಪಾ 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 ಪಾ ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂಥದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸಿಗೆ ಬಲದಿಂಜಾದೇರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಸಿಟಾಡೆಲ್ ಡೆವಲಪರ್ಸ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಪೂರುಲೆ